Hello guys, welcome back to Shetty's Food Health Beauty YouTube channel. ಮಾತೆರೆಗ್ಲ welcome ಮಂತೊಂದು ಇನ್ನಿತ video ಯಾನ್ start ಮಂತೊಂದುಲ್ಲ. ಇನ್ನಿತ ವೀಡಿಯೋಡು ನಮ discuss ಮನ್ಪುನ topic ಬತ್ತದ pimple ಬೊಕ ಆಯ್ತ ಪಿಂಪಲ್ ಮಾರ್ಕ್ಸ್ನ ಎಂಚ ರೆಡ್ಯೂಸ್ ಮನ್ಪುನು. ಸೊ ಆಲ್ರೆಡಿ ನಿಕುಲು ವೀಡಿಯೋದ ತೂದಿಪ್ಪರ್, ಯಾನ್ ಆಲ್ರೆಡಿ ಡಿಸ್ಪ್ಲೇ ಮಂದೆ ಒಂದು ಕ್ರೀಮ್. ಸೊ ಈ ಕ್ರೀಮ್ ಅಂತೂ 100% ayurvedic based gel formula cream ಆದಿಪ್ಪುಂಡು. ಉಂದು natural natural formula ಅಂದೇ ಪನೊಲಿ. ಉಂದು ನಿಕಲ್ನ ಪಿಂಪಲ್ಸ್ನ ಬೇಗ ರೆಡ್ಯೂಸ್ ಮನ್ಪುಂಡು. ಅಂಚನೆ ಉಂದು anti bacterial and anti inflammatory ಪ್ರಾಪರ್ಟೀಸ್ಲ ನೆಟ್ ಜಾಸ್ತಿ ಉಂಡು. ನಿಕ್ಲೆಗ್ open pores problem ಇತ್ತ್ಂಡಲ ಉಂದೆಟ್ ಕಮ್ಮಿ ಆಪುಂಡು. ಅಂಚನೆ ಪಿಂಪಲ್ದ ಮಾರ್ಕ್ಸ್ಲ ರೆಡ್ಯೂಸ್ ಆಪುಂಡು. ಉಂದು ಒವ್ವೇ ರೀತಿದ ಸ್ಪಾನ್ಸರ್ಡ್ ವೀಡಿಯೋ ಅಂತೂ ಅತ್ತ್. ಉಂದು ಎನ್ನ ಓನ್ ಎಕ್ಸ್ಪೀರಿಯನ್ಸ್ನ್ ಯಾನ್ ನಿಕಲ್ನೊಟ್ಟಿಗೆ ಶೇರ್ ಮಂತೊಂದೆ. ಪಂಡ ಇತ್ತೆ ಎನ್ನ ಲೆಕ್ಕನೆ ಮಸ್ತ್ ಜನಕ್ ಪಿಂಪಲ್ಗ್ ಒವು ಮರ್ದ್ ಯೂಸ್ ಮಂತುಂಡ ಕಮ್ಮಿ ಆಪುಂಡು ಪನ್ಪಿನ ಒಂಜಿ ಮೈಂಡ್ ಇಪ್ಪುನತ. ಮಸ್ತ್ ಜನ ಐಕ್ ಹೋಮ್ ರೆಮಿಡೀಸ್ ಮನ್ಪುವೆರ್. ಹೋಮ್ ರೆಮಿಡೀಸ್ ಮಂತ್ಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಬಟ್ ನಿಕ್ಲೆಗ್ ಫಾಸ್ಟ್ ಆದ್ ರಿಸಲ್ಟ್ ಬೋಡಾಂಡ ಈ ಕ್ರೀಮ್ನಂತೂ ಯೂಸ್ ಮಂತುಂಡ ನಿಕ್ಲೆಗಂತೂ ಎಡ್ಡೆ ರಿಸಲ್ಟೇ ತಿಕ್ಕುಂಡು. ಅಂಚನೆ ಈ ಕ್ರೀಮ್ ರೆಡಿ ಮಲ್ಪರೆ ನೆಕ್ಕ್ ನ್ಯಾಚುರಲ್ ಆದ್ ದಾದ ಮಾತ ಪ್ರಾಡಕ್ಟ್ ಯೂಸ್ ಮಲ್ದೆರಂದ್ ಯಾನ್ ಪನ್ಪೆ. First mangosteen use ಮಲ್ದೆರ್, ಪಂಡ ಕೋಕಮ್. ಅಂಚನೆ neem, lemon, aloe vera, coriander, mint ಉಂದೆನ್ ಮಾತ ಯೂಸ್ ಮಲ್ತುದು, ಉಂದೆನ್ ಮಾತ ಯೂಸ್ ಮಲ್ತುದು ಒಂಜಿ gel based ayurvedic ayurvedic cream ready ಮಲ್ದೆರಂದ್ ಪನೊಲಿ. And it's a best working gel ಅಂದೇ ಪನೊಲಿ. ಉಂದು ಒವ್ವೇ ರೀತಿದ ಬ್ಯಾಡ್ ಸ್ಮೆಲ್ ಅಂತೂ ಇಜ್ಜಿ, ಎಡ್ಡೆ ಫ್ರಾಗ್ರೆನ್ಸೇ ಉಂಡು. ಈ ಕ್ರೀಮ್ನ ನಿಕುಲು day or night ಏಪ ಬೋಡಾಂಡಲ ಯೂಸ್ ಮನ್ಪೊಲಿ, but night is the best time ಅಂದೇ ಪನೊಲಿ. Night face wash ಮಂತಿ ಬೊಕ್ಕ ಈ ಈ ಉಂದೆನ್ ಕ್ರೀಮನ್ನು ಅಪ್ಲೈ ಮಂತುದು ಬುಡ್ಲೆ. ಮಾರ್ನಿಂಗ್ ಅವೆನ್ ರಿನ್ಸ್ ಆಫ್ ಮನ್ಪುಲೆ, ಪಂಡ ವಾಶ್ ಮನ್ಪುಲೆ. So day by day ನಿಕ್ಲ್ ಇಂದೆನ್ use ಮಲ್ತೊಂದಿತ್ತಂಡ ನಿಕಲ್ನ ಪಿಂಪಲ್ದೊಟ್ಟಿಗೆ ಪಿಂಪಲ್ ಮಾರ್ಕ್ಸ್ಲ ಮಾಯ ಆಪುಂಡು ಆ್ಯಂಡ್ ನಿಕಲ್ನ ಸ್ಕಿನ್ನ clean and clear ಆದಿಪ್ಪುಂಡು. ಉಂದು ಒವ್ವೇ ಟೈಪ್ದ ಸ್ಕಿನ್ಗ್ಲ ಆಪುಂಡು, dry skin, oily skin or combination skin ದಕ್ಲೆಗ್ಲ ಆಪುಂಡು. ಸೊ ಯೂಸ್ ಮನ್ಪುಲೆ. ಯೂಸ್ ಮಂತಿ ಬೊಕ್ಕ ನಿಕ್ಲೆಗ್ ತಿಕ್ಕಿನ ರಿಸಲ್ಟನ್ನು ಎನ್ನೊಟ್ಟಿಗೆ ಕಮೆಂಟ್ ಮುಖಾಂತರ ಶೇರ್ ಮನ್ಪುಲೆ. ನಿಕ್ಲೆಗ್ ಎನ್ನ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಪ್ಲೀಸ್ ಮಾತೆರ್ಲ ಈ ವಿಡಿಯೋಗು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಂತುದು ಎಂಕ್ ಸಪೋರ್ಟ್ ಮನ್ಪುಲೆ. ಇಂಚನೆ ಯಾನ್ ನನಾತ್ಲ ಎಡ್ಡೆ ಇನ್ಫಾರ್ಮೇಷನ್ ವೀಡಿಯೋದೊಟ್ಟಿಗೆ ಬರ್ಪೆ. ಆ್ಯಂಡ್ ಲಾಸ್ಟಿಗ್ಲ ಪನೊಂದುಲ್ಲೆ, ಉಂದು ಒವ್ವೇ ರೀತಿದ ಸ್ಪಾನ್ಸರ್ಡ್ ವೀಡಿಯೋ ಅಂತ ಅತ್ತ್. Thank you so much for watching.